ನಮಸ್ಕಾರ, ನಮ್ಮ ಆಟೆಲ್ಗೆ ನಿಕಲೆ ಸ್ವಾಗತ. ಇನಿ ನಮ್ಮ ತರಕಾರಿದ ಕಿಚಡಿ ಮನ್ಪುನಿಂಚ ಅಂತೂಕ ಒಂದು ವಿಶೇಷವಾದ ಎಡ್ಮ ತಿಂಗೊಲಿಡ್ದು ಮಲ್ಲ ಜೋಕಲಿಗೆ ಮನ್ಪುನ ಕಿಚಡಿ. ಸುರುಕೊಂಜಿ ಪ್ರೆಷರ್ ಕುಕ್ಕರ್ನ ಬೆಚ್ಚಗದೀದು ಐಕ್ ಒಂಜಿ ಮಲ್ಲ ಚಮಚದಾತ ನೆಯ್ಯಿ ಪಾಡ್ಲೆ, ಬೊಕ್ಕ ಐಕ್ ಅರ್ಧ ಚಮಚದಾತ ಜೀರಿಗೆ ಪಾಡ್ಲೆ, ಇತ್ತೈಕ್ ಒಂಜಿ ಚಿಟಿಕೆದಾತ ಇಂಗು ಪಾಡ್ಲೆ, ಬೊಕ್ಕ ಸಣ್ಣ ಮೂರ್ದಿನ ನೀರುಳ್ಳಿ ಪಾವಡು. ಈರುಳ್ಳಿ ಸಾಫ್ಟ್ ಅನ್ಬೋಕ ಐಕ್ ಸಣ್ಣ ಮೂರ್ದಿನ ಟೊಮೆಟೊ ಪಾಡ್ಲೆ, ಇತ್ತೈಕ್ ತರಕಾರಿ ಪಾರೋಡು. ಯಾನ್ ಮುಲ್ಪ ಕಾಲ್ ಲೋಟದಾತ ಬಟಾಣಿ, ಕಾಲ್ ಲೋಟದಾತ ಸಣ್ಣ ಮೂರ್ದಿನ ಕ್ಯಾರೆಟ್, ಕಾಲ್ ಲೋಟದಾತ ಸಣ್ಣ ಮೂರ್ದಿನ ಬಟಾಟೆ, ಬೊಕ್ಕ ಕಾಲ್ ಲೋಟದಾತ ಸಣ್ಣ ಮೂರ್ದಿನ ಬೀನ್ಸ್ಗೆ ತೊಂದೆ. ಒಂದೇನು ಮಾತ ಪಾಡ್ದು ಒಂಜಿ ನಿಮಿಷ ಕೈಲಿಡ್ ಮಗಪಲೆ, ಬೊಕ್ಕ ಐಕ್ ಕಾಲ್ ಲೋಟದಾತ ಸಮ ದೆಕ್ಕದು ಅರ್ಧ ಗಂಟೆ ನೆನೆತು ಪಾಡ್ದಿನ ಪದಂಗಿ ಬೇಳೆ ಪಾರೋಡು. ಅಂಚನೆ ಕಾಲ್ ಲೋಟ ದೆಕ್ಕದು ಅರ್ಧ ಗಂಟೆ ನೆನೆದು ಪಾಡ್ದಿನ ಬಾಸ್ಮತಿ ಅರಿ ಪಾರೋಡು. ಒಂಜಿ ನಿಮಿಷ ಕಲತಿನ ಬೊಕ್ಕ ಐಕ್ ಒಂಜಿ ಚಿಟಿಕೆದಾತ ಮಂಜಲ್ದ ಪೊಡಿ ಪಾಡ್ಲಿ. ಇತ್ತೈಕ್ 4 ಲೋಟದಾತ ನೀರು ಪಾಡ್ಲಿ, ಬೊಕ್ಕ ಅಂತೆ ಉಪ್ಪು ಪಾಡ್ಲಿ. ಒಂಜಿ ವರ್ಷದ ಉಲಾಯ್ದ ಬಾಲೆಗ್ ಮನ್ಪುನಾಂಡ ಉಪ್ಪು ಪಾಡೋಡೊಂದಿಜ್ಜಿ ಇತ್ತವನ್ ಸಮ ಕಲತದು ಮೀಡಿಯಂ ತೂಟು 5 ವಿಸಿಲ್ ಆನ ಮುಟ್ಟ ಬೇಯರಿದೀಲಿ. ಇತ್ತೆ 5 ವಿಸಿಲ್ ಆಯ್ನ ಬೊಕ್ಕ ಕಿಚಡಿ ಎಡ್ಡೆ ಬೇಯ್ತದುಂಡು. 1.5 ವರ್ಷದ ಮಲ್ಲ ಜೋಕ್ಲೆಗ್ ಮನ್ಪುನಾಂಡ ಕಿಚಡಿ ಮನ್ಪನಾಗ ಒಂಜಿ ಚಿಟಿಕೆದಾತ ಎಡ್ಡೆ ಮುಂಚಿದ ಪೊಡಿ, ಬೊಕ್ಕ ಒಂತೆ ಗರಂ ಮಸಾಲೆ ಪೊಡಿ ಎಲ್ಲ ಪಾಡೋಲಿ. ಕಿಚಡಿನ ಫಸ್ಟ್ಗೆ ನಿಕಲ್ನ ಬಾಲೆ ಕೊರ್ನಾಗ ರಡ್ಡಡ್ದು 3 ಚಮಚ ಮಾತ್ರ ಕೊರ್ಲಿ. 3 ದಿನ ಅಂಚನೆ ಡೈಲಿ ಕೊರ್ನಿ ಬೊಕ್ಕ ಒಂಜಿ ಚಮಚ ಜಾಸ್ತಿ ಮನ್ಪುಲೆ. 1 ವಾರ ಆಯ್ನ ಬೊಕ್ಕ 1/4 ಕಪ್ದಾತ ಕೊರಂಡ ಯಾವು. ಸ್ಟಾರ್ಟಿಂಗ್ಗೆ ಜಾಸ್ತಿ ಕೊರೆ ಪೋಡ್ಚಿ, ಬೊಕ್ಕೊಂದು ಕಿಚಡಿನ ಹದ ಬೆಚ್ಚೊಪ್ಪನೇ ಕೊರಂಡ ಎಡ್ಡೆ ಚೌಳಿ ಅನ್ಬೊಕ್ಕ ಗಟ್ಟಿ ಹಾಕೊಂಡು, ಬೊಕ್ಕ ಎಲ್ಲಿಯ ಬಾಲೆ ಕೊರ್ಪಿನಾಡ ಸಮ ಮ್ಯಾಶ್ ಮದ್ದದೇ ಕಿಚಡಿನ ಕೊರ್ಲಿ. ಇಂಚಿನ ವರ ಪೌಷ್ಟಿಕ ಕಿಚಡಿನ ನಿಕಲ್ನ ಬಾಲೆಗ್ಲ ವರ ಮಂತು ಕೊರ್ಲಿ.